guys, bridge ಹೋಯ್ತು ತೋಲಿ ಸುಲಿ ಫುಲ್ಲು ಎಷ್ಟು ನಡೋಟಲ್ಲಿ ಇತ್ತು ಟಾಪ್. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ವ್ಲಾಗ್. ಸೊ ಏನಿತ್ತಲ್ಲೇ ನಮ್ಮನ್ನ ಕುದುರೆಮುಖ. ಸೊ ಇದು ಕುದುರೆಮುಖ ಸಂಸೆ ಫಾಲ್ಸ್ಗೆ ಹೋಗಿಲ್ಲ ನಾನು. ಸೊ ನಿಕ್ಲಿಗೆ ನೀನು ಚೂರಿಂಗ್ ಫ್ರೀ ಇತ್ತು. ಸೊ ಅಂಚೆ ನೀ ವೀಡಿಯೋ ಮಲ್ಪಂಡ. ಸೊ ಇದು ಲಾಗ್ ಮಲ್ತಂದಿಲ್ಲ ಸಂಸೆ ಲಾಗ್. ಸೊ ಸಂಸೆ ಫಾಲ್ಸ್ಗೆ ಹೋಗಿಲ್ಲ. ಸೊ ಇದು ಆಂದಿವಿ ನೆಟ್ ಉಂಟದ ಕುದುರೆಮುಖ ತಲ್ಪ. ಸೊ ನಿಕ್ಲಿಗೆ ನೆಟ್ಟಿದ್ದು ಒಂಜಿ ಒಂಜಿ ವ್ಯೂ ತೋಪ ಆಯ್ತಲ್ಲಿ. ಸೊ ಗೈಸ್ ಅಲ್ಪಡದ ವ್ಯೂ ತೋಪದ ಬಿದ್ದಾರ್ದ. ಸೊ ನನಗೆ ಆನ್ ದಿ ವೇ ಏತ್ ಮಾತ ವ್ಯೂ ತಿಕ್ಕೊಂಡಿಗ್ಲಿ ಮಾತ ತೋಪ ಅಂದ್ ಪೋಪ್ಯಾನ್ ಆನ್ ದಿ ವೇ ಬರ್ನ ಗೈಸ್ ಎಂಟು ಜನ ಮಾಕ ಫಾಲ್ಸ್ ತೆಗೆದಂತ ತೂವಾರ ತೂವಲ್ಲಿ ಭಾರಿ ಶೋಕೊಂಡು ತೂವಾರ. ಸೊ ಗೈಸ್ ನನ್ನ ನಿಖುಲು ವ್ಯೂ ಎಂಜಾಯ್ ಮಲ್ಪ್ಲೆ. ಸೊ ಗೈಸ್ ಆನ್ ದಿ ವೇ ಇಲ್ಲ ಸಂಸೆ ಫಾಲ್ಸ್ಗೆ போகிற. ಸೊ ನನ್ನ 10 ಕಿಲೋಮೀಟ್ರ್ ಉಂಟು ಫಾಲ್ಸ್ಗೆ ಹೋದು ರೀಚ್ ಅವರ. ಸೊ ಫಾಲ್ಸ್ಗೆ ಹೋದು ರೀಚ್ ಆದ್ನಿಗ್ಲಿಗೆ ನಾನು ಫಾಲ್ಸ್ದ ಫುಲ್ಲು ವ್ಯೂ ಮತ್ತು ತೋಪ ಹೊಡೋದಿಲ್ಲ. ಸೊ ಇದು ನಡುಟು ಬರ್ನಾಗ ಆನ್ ದಿ ವೇ ವ್ಯೂ ಮತ್ತು ತೋಜಿಂದು ತೂವಲ್ಲಿ ಪಿರಾಡು ತುಲಿ ಬಾರ್ಲಾಗ್ಲಿಕ್ಕೆ ವ್ಯೂ ಉಂಟು ಪಿರಾಡು ಬರ್ನಾಗ. ಸುಮಾರು ಕಡೆದ ವ್ಯೂ ತೂ ಏನಮ್ಮ ಮಾತ ವ್ಯೂಲು ನಿಕ್ಲಿ ತೋಪಾದೇನು ಒಂಜು ವ್ಯೂಲ ಬಿಡ್ತುಜಿ ನಿಖಲ್ ಪೂರ ತೋಡೊಂದು ಮಾತ ಕಡೆದ ವ್ಯೂಲ ತೋಪ ಅಂತ ಬೈದೆ ಬರ್ನಾಗ ಆನ್ ದಿ ವೇ. ಸೊ ಇದು ನೆಟ್ ಒಂಜಿ ಬ್ರಿಡ್ಜ್ ಮಲ್ದಿರು ಬಾರ್ಲಾಯ್ಕೆ ಉಂಟು ತೂವಾರ. ಸೊ ನಿಕ್ಲಿ ನೆಟ್ಟದಲ್ಲಿ ಒಂಜಿ ವ್ಯೂ ತೋಪವೆ ಬೆಲ್ಲಿ. ಸೊ ಗೈಸ್ ಬ್ರಿಡ್ಜಿಗೆ ಹೋಯ್ತು ತೋಲಿ ಬಾರ್ಲಾಯ್ಕೆ ಉಂಟೊಂದು ಬ್ರಿಡ್ಜ್. ಸೊ ಬಾರ್ಲಾಯ್ದು ವ್ಯೂ ಉಂಟು ಕುದುರೆಮುಖ ಸೈಡ್ ಬರ್ತಾರೆ ನನಗಳು. ಸೊ ಕುದುರೆಮುಖ ಸೈಡ್ ನಿಗ್ಲಿ ಎಡೆಡ್ ವ್ಯೂ ತಿಕ್ಕು ಒಂಜಿಗಳಿಗೆ ಬರ್ತಾರೆ ನಾನು ನೆಟ್ಟ ತೂವಾರ. ಸೊ ಇತ್ತ ನೆಟ್ ಬ್ರಿಡ್ಜ್ ಇಡಲಿ ತುಲಿ ಬಾರ್ಲಾಯ್ಕೊಂಡು. ಸೊ ಸುಮಾರು ಮಿತ್ತು ಎಪ್ಪರ ಕಟ್ಟಿದ್ದೀರಿ. ಸೊ ಪಿರಾಡ್ತಲಿ ಲೈಕ್ ದ ವ್ಯೂ ಬರೋದು. ಸೊ ಗೈಸ್ ಬಾರ್ ಲೈಕ್ ದ ವ್ಯೂ ಒಂದು. ಸೊ ಕುದುರೆಮುಖ ನಿಗ್ಲಿ ಸಂಸೆ ಫಾಲ್ಸ್ ಬಂದಾಗ ಆನ್ ದಿ ವೇ ತಿಕ್ಕೊಂಡು ಬ್ರಿಡ್ಜ್ ಬಾರ್ ಲೈಕ್ ದ ವ್ಯೂ ಉಂಟು ನೆಟೆ. ಸೊ ನಿಮ್ಗೆ ವ್ಯೂ ಅಂತ ತೋಪ ನೆಟೆ 360 ದರ. ಸೊ ನಿಕ್ಲಿಗೆ ಇಷ್ಟ ದಿಪ್ಪಂದೇನು ವ್ಯೂ ನೆಟ್ಟದ. ಸೊ ನಿಖಲ ಕುದುರೆಮುಖ ಸೈಡ್ ಬರ್ತಾರಲ್ಲ ನೆಕ್ಕ ಬರ್ರ ಮಿಸ್ ಮಲ್ಪಡ್ಚಿ. ಸೊ ಫೋಟೋಶೂಟ್ ಪೂರ ಪಂತನ ಜಾಗ ಬಾರ್ ಲೈಕ್ ಉಂಟು. ಸೊ ಗೈಸ್ ಒಂಜಿ ಬಾರಿ ಮಲ್ಲ ಪ್ರಾಬ್ಲಮ್ ಆಗ್ತದೆ. ಸೊ ಸಂಸೆ ಫಾಲ್ಸ್ ಕನ್ಸ್ಟ್ರಕ್ಷನ್ ಉಂಟು ಎಳ್ನೀರು ಫಾಲ್ಸ್. ಸೊ ಇತ್ತೆ ಬತ್ತದ ಚೂರು ಮಿಸ್ಟೇಕ್ ಅದು ಬಂದಿತ್ತೆ ಅವ್ರು ಕನ್ಸ್ಟ್ರಕ್ಷನ್ ಆಪ್ನ ಕಾರಣ ಫಾಲ್ಸ್ ಬಂದ್ ಮಲ್ತಿರಲ್ಪ ಸ್ವಲ್ಪ ಹಾಲಾಯ್ತು. ಸೊ ಇತ್ತು ನಮ್ಮ ಪ್ಲ್ಯಾನ್ ಮಾಡ್ತಂದಿಲ್ಲ ನೆಟ್ಟಿದ್ದು ಎಷ್ಟೇಟು ಬೈತಲ್ಲಿ ಒಂದು ಟೀಯ ಕಾಫಿ ಅಂದ್ಬಿಟ್ಟು ತಂದಿಚ್ಚಿ ಐ ಥಿಂಕ್ ಟೀ ಇಪ್ಪು. ಸೊ ಟೀ ಎಷ್ಟೆಲ್ಲ ಇಪ್ಪು ಸುತ್ತಲಿ ಸುತ್ತ ಅಂಚ ಫಾಲ್ಸ್ ತೋಪಾರ ಐಜತಿ. ಸೊ ಇದು ನೆಟ್ ಒಂದು ವ್ಯೂ ತೋಪಾಗ ಅಂದು ನಾಡೊಂದು ಬತ್ತನು. ಸೊ ಇದು ನೆಟ್ ನಿಕ್ಲಿ ವ್ಯೂ ತೋಪಾಗನು ಬೊಕ್ಕ ಪಿರಪೋನಾಗ ಹನುಮಾನ್ ಗುಂಡಿ ಫಾಲ್ಸ್ ತಿಕ್ಕುನು. ಸೊ ಸಂಸೆ ಫಾಲ್ಸ್ ತಿಕ್ಕಿಜಿನ ಮಲ್ಲಿಜಿ ಹನುಮಾನ್ ಗುಂಡಿ ಫಾಲ್ಸಿಗೆ ಹೋದು ನಿಕ್ಲಿಗೆ ಆ ಫಾಲ್ಸ್ ನಾನು ಫುಲ್ ತೋಪ. ಸೊ ಸಾರಿ ಸಂಸೆ ತೋಪಾರ ಅಪ್ಪಾಜಿ ಹನುಮಾನ್ ಗುಂಡಿ ಕನ್ಫರ್ಮ್ ತೋಪ. ಸೊ ವ್ಯೂ ತೋಲಿ ನಿಕ್ಕಲು ಬಾರ್ಲಾಗಿ ಬರೋದು.
ಸೊ ಗೈಸ್ ಎಷ್ಟಿಡ್ತ ಫುಲ್ ಟಾಪಿಗೆ ಹೋದ ಮಿತ್ತು ಬತ್ತ ನಮ್ಗೆ ಫುಲ್ಲು. ಸೊ ಅಂಚಿನ ಮಸ್ತ್ ಎಪ್ಪರುಂಡು. ಸೊ ಆತೆ ಪರ ಪರ ನಮ್ಮ ಈತೆ ಪರ ಬೈತ ತೂಲಿ. ಸೊ ಅಲ್ಪ ರೋಡ್ ತೋಜಿ ನಿಕ್ಲಿಗೆ. ಸೊ ಅಲ್ತಿದ್ದು ನಡ್ತಿದ್ದು ಮಿತ್ತು ಬತ್ತೆ. ಸೊ ನಡಿನಿಗ್ಲಿ ವ್ಯೂ ತೋಪಾಗಂದು ಸುಲಿತಲಿ ಫುಲ್ಲು ಎಷ್ಟಿಡ್ದು ನಡುಟ್ರಲ್ಲಿ ಐತೆ ಟಾಪ್. ಸೊ ಗೈಸ್ ಇದು ಎಷ್ಟು ಹಿಡ್ದು ಮತ್ತು ವ್ಯೂ ತೋಪದೆ ನಿಕ್ಲಿಗೆ. ಸೊ ನಾನೈತೆ ನಮ್ಮ ಹನುಮಾನಗುಂಡಿ ಫಾಲ್ಸಿಗೆ ಬೋಡು. ಸೊ ನಾನು ಅಡೆಪೋದು ನಿಕ್ಲಿ ತಿಕ್ಕುವೆ. ಸೊ ಗೈಸ್ ಹನುಮಾನಗುಂಡಿ ಫಾಲ್ಸಿಗೆ ಬೈದ. ಸೊ ಇತ್ತ ಟಿಕೆಟ್ ಮಲ್ಪಾರುಂಡು. ಟಿಕೆಟ್ ಮಲ್ತು ನಮ್ಮ ಫಾಲ್ಸ್ ತೋರ ಪೋಯ್. ಸೊ ಗೈಸ್ ಹನುಮಾನಗುಂಡಿಗೆ ಬೈದೈತೆ ನಿನ್ಗೆ ನಾನು ಹನುಮಾನಗುಂಡಿ ಫಾಲ್ಸ್ ತಿರ್ತು ತೋಪವೆ. ಸೊ ಸಾಧಾರಣ ನಡಪ್ಪರ ಉಂಡ ಅಂದು ಫಸ್ಟ್ ಟೈಮ್ ಬರ್ಪು ನಿಂಚಿ. ಸೊ ಬತ್ತಿನ ಸಂಸೆ ಫಾಲ್ಸಿಗೆ ಬಟ್ ಸಂಸೆ ಫಾಲ್ಸ್ ಅವ್ರು ಕನ್ಸ್ಟ್ರಕ್ಷನ್ ಒಂದೊಂದು ಕ್ಲೋಸ್ ಮಲ್ದಿರು. ಸೊ ಅಂಚಿತ್ತು ನಮ್ಮ ರಿಟರ್ನ್ ಬರ್ನಾಗ ನೆಟ್ಟೆ ಹನುಮಾನಗುಂಡಿ ಒಂದು ಹನುಮಾನಗುಂಡಿ ಫಾಲ್ಸಿಗೆ ಜತ್ತೊಂದು ಹೋಗಿರುತ್ತೆ. ಸುಮಾರು ನಡ್ಪರುಂಡು ಸೌಂಡ್ ಕೇನೊಂದುಂಡು ನೀರ್ದ. ಸೊ ನಿಕ್ಲಿಗೆ ಏನಿತ್ತು ತಿರ್ತು ಹೋದು ಅಲ್ಪ ವ್ಯೂ ತೋಪ. ಸೊ ಗೈಸ್ ಹನುಮಾನಗುಂಡಿಗೆ ಫಾಲ್ಸ್ ದಾಡಿ ಹೋಗೋದಿಲ್ಲ. ಸೊ ಫಾಲ್ಸ್ ಮುಟ್ಟಲ್ಲ ಸ್ಟೆಪ್ಸ್ ಮಲ್ದಿರು ಪೋರ. ಸೊ ತೋರ ಬಾರಿ ಲಾಯ್ಕ್ ತೋಜುಂಡು. ಐ ಥಿಂಕ್ ನೀರು ಕಮ್ಮಿ ಇಪ್ಪೋಡು ಬಟ್ ಒಟ್ಟು ಮಲ್ಲಿಜ್ಜಿ ಆ ಸೈಡ್ ಹೋಗ್ಕೊಂಡು ಗೊತ್ತಾಗಿಜ್ಜಿ ಮಾರೆ. ಸೊ ತೂಕ ನೆಟ್ಟೆಲ್ಲ ವೇ ಉಂಡು ಅಲ್ಪಲ ವೇ ಉಂಡು. ಸೊ ರಡ್ ಸೈಡ್ಲ ಪೋದು ನಿಕ್ಲಿಗೆ ವ್ಯೂ ತೋಪಾವೆ. ಸೊ ಗೈಸ್ ಫಾಲ್ಸ್ ದಾಡಿ ಬತ್ತಾ. ಸೊ ನಿಕ್ಲೈತೆ ಫಾಲ್ಸ್ ತೋಲಿ ತೋಜೊಂದುಂಡು. ಸೊ ಗೈಸ್ ಬಾರ್ ಲಾಯ್ಕೊಂಡು ಗೈಸ್ ಒಂದು ಫಾಲ್ಸ್ ತೂವರ. ಸೊ ನಿಕ್ಲಿಗೆ ಇದ್ದಾನೆ ವ್ಯೂ ತೋಪಾವೆ ತುಲಿ. ನಿಕ್ಲಿಗೆ ವಾಯ್ಸ್ ಕೇನೊಂದು ನಿಜ ಗೊತ್ತಿಜ್ಜಿ ಬಟ್ ತುಲಿ ಓ ಅಲ್ತು ನೀರು ಬರೋಂದುಂಡು ತುಲಿ. Counting down the days to get out. 'Cause I need to learn to forget everything that drags me down. I need to forget everything inside me now. Guys, Pirod Falls toli. So batnik sartha kan like und falls. So ಸ್ವಲ್ಪ ತಿರ್ತು ಪೋರ ಹಾಕೊಂಡು ಸ್ವಲ್ಪ ನಿಗ್ಲಿ ಪೋದು ವ್ಯೂ ತೋಪವೆ ಅನ್ನು ನೆಟ್ಟಿದ್ದು ವಾಯ್ಸ್ಗೆ ಏನೋ ಡೌಟ್ ಹಿಂಗೆ ನೀರು ಬರೋದು ನಾನು ನಮ್ಮದು ಸುತ್ತು ಅಲ್ಪ ಬದಾದ ವ್ಯೂ ಉಂಡು. ಸೊ ಗೈಸ್ ಒಂಜಿ ಸೈಡ್ದ ವ್ಯೂ ತೋಪ ನಿಗ್ಲಿಗೆ ಇತ್ತು ಕೊಡೊಂದು ಸೈಡ್ ಪೋರ್ ಹಾಕೊಂಡು. ಸೊ ಅಲ್ಪಲ ಪೋದು ನಿಗ್ಲಿಗೆ ವ್ಯೂ ತೋಪ ದತ್ತಿ ಪೊಕ್ಕ ನಮ್ಮ ಅಲ್ಪದಲ್ಲ ವ್ಯೂ ವೇಸ್ಟ್ ಮೇಲೆ ಪರಿಚಿ. ಸೊ ಪೊಯ್ ಅಲ್ಪದ ವ್ಯೂಲ ತೂಕ. ಸೊ ಗೈಸ್ ಕೊಡೊಂದು ಸೈಡ್ಲ ಬತ್ತ. ಸೊ ನೆಟ್ಟಲ್ಲಿ ಎಲ್ಲ ಸ್ಟೈಲ್ ಇಡೊಂಜಿ ವಾಟರ್ ಫಾಲ್ ಲೆಕ್ಕ ತೋಜೊಂದುಂಡು. ಅಪ್ಪ ಮೂಲ ಬತ್ತು ಗಲೀಜು ಮಲ್ತು ಹೋಗ್ತೀರ ಮಾರೆ. ಪೊಯ್ ನಿಗ್ಲಿ ನೆಟ್ಟದಲ್ಲ ಒಂಜಿ ವ್ಯೂ ತೋಪ ನೆಟ್ಟೆ ಅಣ್ಣ ತಿರ್ತು ಹೋಲಿ ಮಾರೆ ಅಲ್ಪ ಪೋರ್ ಹಾಪುಚಿ. Staring at the sun in my eyes. I've been keeping on the run every night. But you're too far away to see the signs. So I'm staring at the sun till I'm dry. 'Cause I need to learn to forget everything that drags me down. I need to forget everything inside me now. ಸೊ ಗೈಸ್ ನಿಗ್ಲಿಗೆ ಹನುಮಾನಗುಂಡಿ ಫಾಲ್ಸ್ ಫುಲ್ ತೋಪಾಯ. ಸೊ ನೆಟ್ಟ ಏನಾಡು ಏತಪ್ಪ ನಾತಿ ತೋಪಾತಿ ಎರಡು ಸೈಡ್ಲ ಹೋದು. ಸೊ ಈ ಕಡೆ ಓ ಅಲ್ಪ ಇತ್ತ ಮಿತ್ತು. ಸೊ ಇತ್ತೆ ತಿರ್ತು ಬೈದ ನೆಟ್ಟದ ವ್ಯೂ ತೋಪಾರ. ಸೊ ಬಾರ್ ಲಾಯ್ಕೊಂಡು ಸೊ ನಿಕುಲ ಬರಲಿ ಆನ್ ದಿ ಕುದುರೆಮುಖ ಓಪನ್ ರೋಡ್ ಬರ್ಪುಂಡು ನಿಗ್ಲಿಗೆ ಬಾರ್ ಲಾಯ್ಕೊಂಡು. ಸೊ ನಿಕುಲ ಟ್ರೈ ಮಲ್ಪ್ಲಿ. ಸೊ ನಮ್ಮೈತೆ ನೆಟ್ಟೆಡ್ದು ಫಿದಾಡ್ನು ನನ್ನ ಇಲ್ಲಾಗ ಬೋರ್ಡ್ ಮಸ್ತ್ ಪವರ್ ಉಂಡು. ಸೊ ತಿಕ್ಕ ಆನ್ ದಿ ವೇ ನಾನು ಇಲ್ಲ ಹೋದು ಫಾಲ್ಸ್ ಫಿದಾಡ್ಗ ನಮ್ಮ ನಾನು. ಸೊ ಗೈಸ್ ಇದು ಇಲ್ಲಾಗ ಪಿರಪ ಒಂದಿಲ್ಲ ನಮ್ಮ. ಹಲೋ ಗೈಸ್ ಪಿರವತ್ತು ಇಲ್ಲಾಗ ಮುಟ್ಟಿದ್ದೇನೆ. ಸೊ ನಮ್ಮ ನಿನಿತ್ತ ಲಾಗ್ ಮುಗಿಂಡು. ಸೊ ಐ ಥಿಂಕ್ ನಿಗ್ಲಿಗೆ ಇಷ್ಟ ದಿಪ್ಪುಂದೇನು. ಸೊ ಸಂಸೆಗೊಂದು ಪೋದಿತ್ತು. ಸೊ ಅಡೆಗೆ ಪವರ್ ಆಯ್ಜಿ ಬಟ್ ಹನುಮಾನ್ ಫಾಲ್ಸ್ ಬೊಕ್ಕ ನಿಗ್ಲಿ ಮಾರ್ನಿಂಗ್ದ ಎಡ್ಡೆ ವ್ಯೂ ಮಾತ್ರ ತೋಪದೆ. ಸೊ ನಿಗ್ಲಿಗೆ ಈ ವಿಡಿಯೋ ಇಷ್ಟ ದಿಪ್ಪುಂದೇನು.
ಸೊ ಆದಿತ್ತಂಡ ಚಾನಲ್ಗೆ ಈ ವಿಡಿಯೋ ನಿಮಗೆ ಲೈಕ್ ಮಲ್ಪಲಿ ಅಂಚನೆ మన ಚಾನಲ್ ನಿಮಗೆ ಹೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ಮೀಟ್ ಆಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅದಮಟ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.